ಬುದ್ಧಿ ಬೆಳವಣಿಗೆ ಕಾಣಾಗ ಎಂಕೊಂಜಿ ಭಯಂಕರ ಒಂಜಿ ಎಂಕೆ ಗೊತ್ತುಜ್ಜಂಡು ಪಂಡ ಒಂಜಿ ಎಂಚಿನ ಮಾತ ಒಂಜಿ ಪಂಡ ಒಂಜಿ ಪೊರ್ತೇನು ದಾಂಡ ಮನ್ಪೆ ಅನ್ನೋದು ಎಕ್ಕೆ ಗೊತ್ತುಜ್ಜಿ ಅಂಚಿನ ನಮ್ಮೇರು ಪಂಡ ಆನೆದಗಳಿನಿ ಎತ್ತು ಕಾಸು ಖರ್ಚು ಮನ್ಪೇರು ನೋಡಿ ತೋಪದ ಸರಿ ಕುಳ್ಳಾದು ಎದುರು ಕುಳ್ಳಾದು ಒಂಜಿ ಕೈರಿದ ಒಂಜಿ ಉಗುರ್ಲ ಒಂದು ಕುಜ್ಜಲ್ಲದ ಈತ ಸರಿ ನೆನಪುಂಡು ಒಕ್ಕ ಆ ಜನ ಪಂಡ ಬಟ್ಟೆ ನೆರ್ತಗೆ ಹೆಚ್ಚಿನ ಗೊತ್ತುಜ್ಜಿ ಎಂಕು ಆಟೋಮೆಟಿಕ್ ಪಂಡ ವಿಶೇಷ ಎಂಕ ಗೊತ್ತಿದ್ದೆವು ಅವೇನ್ ಚಾತನ ನಿಂಕ ಆ ಸಂದರ್ಭ ಈ ಸೂಟರ್ ಬತ್ತು ಹೆಚ್ಚಿದಾಗೆ ಉಡ್ಡಿ ಒಂದು ಆತನ ಗಿಡ್ಡಿಯೋ ಆತ ನೆನ್ನ ಇದ್ರೊಂಜಿ ವಿಶೇಷವಾಯಿನಂಚಿನ ಒಂಜಿ ರೂಪ ಎಂಕಿ ಗೊತ್ತಿದ್ದಿ ಇಂಕ ಹೆಚ್ಚಿನದು ಗೊತ್ತಿದ್ದಿ ಅಂಚಿನ ಅಭಯ ಎಂಕ ಅಂಡು ಕನೆಕ್ಟ್ ಅವು ಇಂಚಿದ ಗೊತ್ತಿದ್ದಿ ರಿಯಲ್ ಅದು ಇಂತ ರೂಪ ಒಂದು ಬನ್ನಿರಲ್ಲಿ. ನಮಸ್ಕಾರ ಮಾತ್ರೆಗಳ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರಲ್ನ ಮೋಕೆಡ್ ಎದ್ಕೊಂಡ್ಲೆ ಬಂದರೆ ಈಗ ಮದೆತ್ತ ಎಡ್ಡೆ ವಿಚಾರಲೇನು ಪತ್ತೊಂದು ಎದುರು ಕನತ್ತದು ನಮ್ಮ ಲೋಕಕ್ಕೆ ಪರಿಚಯ ಮನ್ಪುನಂಚಿನ ಒಂಜಿ ಪ್ರಯತ್ನ ಮಂತೊಂದು ಪುನವೇ ನಮ್ಮ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ ಅಂಜಿತ ಒಂಜಿ ಆ ಕಾರ್ಯಡ್ ಇನಿ ನಮ್ಮ ಭಕ್ತಿ ಪುನಂಜನವು ತುಳುವ ನಾಡಡು ಪ್ರಧಾನವಾದ ನಮ್ಮ ಆರಾಧನೆ ಮನ್ಪುನಂಚಿನ ದೈವಾರಾಧನೆ ದೈವಾರಾಧನೆದ ಆ ಒಂಜಿ ದೈವದ ಸೇವೆ ಮನ್ಪುನಂಚಿನ ಆ ದೈವನ ಭೂತ ಕಟ್ಟದು ಕೋಲ ಮನ್ಪುನಂಚಿನ ಆ ಒಂಜಿ ಕಲಾವಿದರ ನಮ್ಮ ಪರಿಚಯ ಮನ್ಪುನಂಚಿನ ವಿಡಿಯೋ ಮಂತಲ್ಲ ಆರಿಕಾಡಿದ ಐತಪ್ಪ ನಲಿಕೆ ಪನ್ಪುನಾರು ಈ ಒಂಜಿ ಸೇವೆನ ಬಾರಿ ಅಚ್ಚುಕಟ್ಟಾದ ಆರ್ನ ಕುಲ ಕಸುಬುನ್ ಮಂತೊಂದುಲೇರು ಆರನ ಪರಿಚಯ ಮಂತು ಕೊರ್ಪುನಂಚಿನ ಪ್ರಯತ್ನನೇ ನೀನಿಕ್ಲು ತುಂಬುದಿ ಒಂದಲ್ಲ ಐತಪ್ಪನ ನಮಸ್ಕಾರ. ನಮಸ್ಕಾರ. ಇರಡು ಸುರುಕ್ಕಾದೇನಕ್ಕೆ ಏನ ಮಂಡ ಬಾರಿ ಒಂಜಿ ಪುಗಾರ್ ತೇಪುನಾರಿ ನಮ್ಮ ಕುಂಬ್ಳೆ ಪರಿಸರಡು ಅಂಜನೆ ಆರಿಕಾಡಿದ ಈ ಪರಿಸರಡು ಅಂಡ ಕುಂಬ್ಳೆ ದಿಕ್ಲಿಗೆ ಒಂಜಿ ಅಜಲಂದು ತೋಜುಂಡು ಇವಾಗ ಈ ಒಂಜಿ ಪರಿಸರಡು ಬಾರಿ ಪುಗಾರ್ ತೇಪುನ ಅಂಜನೆ ಅದುಲಾರಿ ಅವಾಗ ಏನು ಸುರುಕ್ಕೆ ಏನು ಏತು ವರ್ಷದಿಂದ ಚೀರ್ ಮಾಡ್ಕೊಂಡುಲಾರಿ ನಮ್ಮ ಈ ಒಂಜಿ ವೃತ್ತಿನ ಗುರುವೇನಲ್ಲ ಅಪ್ಪ ಅಮ್ಮೆಲ್ಲ ಅಂಜನೆ ನಮ್ಮ ಕುಟುಂಬ ದೆಯ್ಯಲ್ಲ ದೇವರಲ್ಲ ಅಂಜನೆ ಸೀಮೆದ ದೆಯ್ಯಲ್ಲ ದೇವರಲ್ಲ ಅಂಜನೆ ಗ್ರಾಮದ ದೆಯ್ಯಲ್ಲ ದೇವರಲ್ಲ ಮಾತರ ತುಂಬುದಿ ಇದೆ ಅಂಡ ಇಲ್ಲೇ ಪ್ರಾಯಡೆ ಒಂಜಿ ಪಂಡ ದೈವದ ನಮ್ಮೆರು ಕಟ್ಟೊಂದುತ್ತೇರು ಅಜ್ಜರ ಕಟ್ಟೊಂದುತ್ತೇರಿಗೆ ಮಕ್ಕಳ ಕಟ್ಟು ಪಂಡ ಅಜ್ಜರ್ನ ಅಮ್ಮೆರದಕ್ಕ ಅಮ್ಮೆರದು ಜೋಕ್ಲೆ ಜೋಕ್ಲೆ ಮಕ್ಕಳ ಅಂಚಾದು ಪುನಗ ಏನಪ್ಪಗ ಇಲ್ಲ ಆದತ್ತೆ ನನ್ನ ಅಮ್ಮೆರಿಗೆ ಪಂಡ ಮೂಜಿ ಪುಂಜಿ ಒಕ್ಕಲುತ್ತೇರು ಆ ನಜ್ಜಂದು ದುಃಖ ಮೇಲೆ ಪೆತ್ತಿ ಇರೋದು ರಿಟರ್ನ್ ಎನ್ನ ಅಮ್ಮೆರು ಪ್ರತಿಗೆ ನಪ್ಪೆರ್ನ ಅದನ್ನೇ ಸಂಬಂಧ ಅದು ಆಯ್ತು ಎನ್ನ ಅಮ್ಮೆರ್ನ ಪುದರು ಗೋಪಾಳ ಅಮ್ಮೆರ್ನ ರಡ್ನೆ ಸಂಬಂಧ ಆತ ಅಮ್ಮೆರ್ನ ರಡ್ನೆ ಸಂಬಂಧ ಅದೇನು ಮೇಲೆ ಮೂಜಕ್ಕನಗಲ್ಲ ಮೂಜಲ್ಲ ಅಂಚ ಬೆಕ್ಕದ ಇಟ್ಟು ಬೆರಪ ರಡ್ನೆ ಅಮ್ಮೆರೆ ರಡ್ನೆ ನೇಲೆ ಪೆ ತೀರಲಿ ಬಕ್ಕ ನಪ್ಪೆನ ನೆಗಿದಿಲ್ಲ ಇಟ್ಟಿರೋದು ಅಂಚ ನಮ್ಮೆರೆ ಗೋಪಾಳದಂಡಿ ಅಂಚ ಅಪ್ಪನ ಹಬ್ಬು ನಂದದು ಹಬ್ಬಕ್ಕನ ಹಬ್ಬು ನಂದದು ಲೆಕ್ಕೊಂತೇರಿ ಮತ್ತಿದ ಅಂಚ ಎಲ್ಲೆಡೆ ಎಲ್ಲೆ ಚಿಕ್ಕ ಏನು ಶಾಲೆಗೆ ಪೋಣ ಎಲ್ಲೆಡೆ ಒಂಜಿ ಎಂಕ ಬುದ್ಧಿ ಬೆಳವಣಿಗೆ ಕಾಣಾಗ ಎಂಕೊಂಜಿ ಭಯಂಕರ ಒಂಜಿ ಎಂಕೆ ಗೊತ್ತುಜ್ಜಂಡು ಎಂಚಿನ ಮಾತ ಒಂಜಿ ಪಂಡ ಒಂಜಿ ಪೊರ್ತೇನು ದಾಂಡ ಮನ್ಪೆ ಅನ್ನೋದು ಎಕ್ಕೆ ಗೊತ್ತುಜ್ಜಿ ಅಂಚಿನ ನಮ್ಮೇರು ಪಂಡ ಆನೆದಗಳಿನಿ ಎತ್ತು ಕಾಸು ಖರ್ಚು ಮನ್ಪೇರು ನೋಡಿ ಎತ್ತೋ ಪ್ರಶ್ನೆ ಬಡಿಗೆ ಎತ್ತೋ ಮಂತ್ರವಾದಿ ನಡೆಯಬಹುದು ಮಂತ್ರದ ಮತ್ತೆ ಇನ್ನು ಹಾಕಿರ ಮತ್ತೆ ಮತ್ತೆ ಬಂತೀರ ವಂಕ್ರ ಉಪದ್ರ ಇಂಚಿಲ್ಲ ಬಂಡ ಎಂಕಪ್ಪ ಉಪದ್ರ ಅಂತ ಅಂಚಿನ ಸಿಟಿ ಅಂಚ ಎಂಕ ಬುದ್ಧಿ ಸಾಲೆಗೆ ಪೋಣ ವಯರ್ನ ಶುರುವಾಣ ಎಣ್ಮೂರು ಸಕಾರಿ ಆತಂದಲೇ ಬಂಡಂದು ಅಂಚ ಸುಮಾರು ಮಸ್ತ್ ಅಂಚಿನ ನಾನು ಕಡೆ ಆ ಸಮಯ ಬುಕ್ಕ ಅಮ್ಮೆರೆ
ಒಂಜಿ ವೈದ್ಯರಾರೆ ಪಂಡ ಉಪ್ಪಲಾಡು ಕೈಕಂಬ ಅಂಚನಂಜಿ ನಯ ಎಂಕ್ಲ ಅಲ್ಪ ಒಂಜಿ ದೋಷರು ಉಂಡು ಪಂಡದು ಆಡೆಗೆ ಪೋದಣ್ಣನು ಇಲ್ಲೇ ತಂದು ಅಮ್ಮೆರೆ ಅಮ್ಮೆರನೊಟ್ಟಿಗೆ ಇಲ್ಲ ನನ್ನೊಟ್ಟಿಗೆ ನನ್ನೊಟ್ಟಿಗೆ ಅಂಚದು ಪೋದು ಅವಂತ ನೆನಪಾತಂದು ಅಂಚ ಪೋದು ಅವಳು ಊಳ ತಿರ್ಗಲ್ಲ ಈ ಮಂತ್ರವಾದಿನ ಆ ಜನ ತಿಕ್ಕಿಜಿ ಅಂಚ ಕೂಡ ಅದೊಂದು ಹೋಟೆಲ್ಗೆ ಬತ್ತ ಅವಳು ಗೋಳಿ ಬಜ್ಜೆ ನನ್ನ ಚಾ ಎಲ್ಲ ಮತ್ತ ಪರದನಾಗ ಆ ಹೋಟೆಲ್ ಅಮ್ಮೆರಿಕೆ ಇದು ಮುಳುಪಂಜಿ ಬೈಚಿನ ಮಂತ್ರವಾದಿ ಉಳ್ಳೇರಿಗೆ ಈರೆ ದಿಕ್ಲಿಗೆ ಗೊತ್ತುಂಡ ಏರಿಗೆ ದಾನ ಇಚ್ಚಿನಂದು ಗೆಂಡೀರು ಈರದನ್ನ ಬಾಳೆಗೆ ಒಂಜಿ ಸೌಖ್ಯದ ಅಂಚದು ಅಂಚದು ಅಪ್ಪ ಆರು ಬಂಡೇರಿ ಏತ್ ಪ್ರಶ್ನೆ ಕೇಂದ್ರ ಅಂದ ಅಪ್ಪ ಅಮ್ಮೇಲೆ ಒಂಜಿ ಚೀಲ ಹೊಡ್ದು ಪುಗ್ಗ ಚೀಲ ಹೊಡೆದಿದ್ದು ಇನ್ನು ಈ ಪ್ರಶ್ನೆ ಚೀಟಿನೇ ಬರಗೋಡಿ ಇಂದು ಈತ ಮಾತ್ರ ಚೀಟು ಒಂಜಿ ಹಿಡಿದೆತ್ತು ಒಂಜಿ ಪ್ರಶ್ನೆ ಚೀಟು ತೆತ್ತದು ತೀಯರು ತೂದು ಬಂಡೇರು ಏನಿಗೆ ಪ್ರಸಾದ ಕೊಡ್ತಾನೆ ಬಂಡೇರು ಆರು ಅಪ್ಪ ಅಮ್ಮೇಲೆ ಇಚ್ಛೆ ತೀಯರು ತಿತ್ತು ಆರೊಂಜಿ ಹೋಟೆಲ್ ಒಂಜಿ ಫೋಟೋ ದೀದ ಮತ್ತೆ ಹೋಟೆಲ್ ಒಂಜಿ ಫೋಟೋ ದೀಪ ಆತಿಲ್ಲ ಇದು ಅಂಚೆ ತೀರ್ತು ಅಲ್ಪದಿಂದ ಮುಂತಾರೆ ಅಲ್ಪ ಉಂಟದ ಒಂಜಿ ಒಂದು ಅನ್ನಪ್ಪ ಪಂಜೂರ್ಲಿದ ನನ್ನದು ಪ್ರಸಾದ ಅಪ್ಪನೆ ಕೊಂಜಿ ಶರೀರದ ಒಂಜಿ ಇಂದು ಪೋಯ್ಲಕ್ಕ ಆತಂದು ಪ್ರಸಾದ ಪಾಡ್ನ ಪೋಯ್ಲಕ್ಕ ಆತಂದು ಒಂಜಿ ನಮ್ಮದು ಕಟ್ಟೆ ನಲ್ಪ ಗಿರ್ತಿ ಬಿಡ್ತೀವಿ ಆ ರೀತಿ ಅದನ್ನು ಅವ ಅಮ್ಮೇರ ಅಂದರೆ ಮಂತ್ರ ಆವಾರ ಮಂಡಿ ಮಂತ್ರದತ್ತ ಹಾವಡು ಏನು ಮತ್ತೆ ಬರ್ಪು ಇಂಚೆ ಬರ್ಪುಜಿ ಕಾರು ಮಂತ್ರದೇನು ಬರ್ಪುನೆ ಇಲ್ಲಡೆ ಬರ್ತದೆ ಕ್ರಮವನ್ನು ಬೇರುಂಡು ಕಾರ ಮಂತ್ರ ನಮ್ಗೆ ಗೊತ್ತಾಗ ಬೇಜಾರ ಮಂತ್ರದ ಬಂದ ಹೋಟೆಲ್ ಇದೆಲ್ಲ ಒಂದು ಹೋಟೆಲ್ ಹೋಟೆಲ್ ಆರ ಬಂದ ಬಾಡಿಗೆ ಆರ ಆದುಪ್ಪು ಬಂದ ಸ್ವಂತ ಆದುಪ್ಪ ಅಂಚದ ಅಲ್ಪನೆ ಇತ್ತು ಅಂಚದ അപ്പൊ 50 കാറ് കാറുണ്ട് അമ്മേര് പുറത്തുനിന്നല്ലേ എത്തുന്നു എത്തത് ഇത്തിങ്കള ദൈവസ്ഥാന ಅವಳಿಂಗಳ ತರವಾಡ ಇಲ್ಲಿತ್ತಿನ ಅಲ್ಪ ಇತ್ತು ಸ್ಥಾನ ಆ ಜಾಗ ಕೊಂಟದು ಒಂಜಿ ಆತಂಜಿ ಮೂಜಿ ಒಂಜಿ ಎಲ್ಲೇ ಕೊಡಿ ನಿಂಜೆ ಸಾಮಾನುಗಳ ಬಾಡಿಗೆ ಇಂದು ಬಂತದ್ದು ಸರಿ ಕುಳ್ಳಾದು ಎದುರು ಕುಳ್ಳಾದು ಒಂಜಿ ಕೈರಿದ ಒಂಜಿ ಉಗುರ್ಲ ಒಂದು ಕುಜ್ಜಲ್ಲದ ಈತ ಸರಿ ನೆನಪುಂಡು ಒಕ್ಕ ಆ ಜನ ಪಂಡ ಬಟ್ಟೆ ನೆರ್ತಗೆ ಹೆಚ್ಚಿನ ಗೊತ್ತಿದ್ದಿ ಅಂಚೆ ಆರು ಪಂಡೇರಿ ಒಂಜಿ 3 ವರ್ಷ ಕುಂದೋಲ್ ಮಾತ್ರ ಕಟ್ಟಾಡವು ಒಕ್ಕ ಸರಿಯಾವೇ ಅಂಚೆ ಐಟಿಂಗ್ ಸರಿ ಆತಂದು ಬುಕ್ಕ ಸಲ ಪೊಣಗ ಬುಕ್ಕ ಜನಗ್ಲ ಅವಳು ಹೋಟೆಲ್ ಬಂದ ಅಂಚಿನ ಏರು ದಾನ ಇಂಚಿನ ಗೊತ್ತಿದ್ದೇನೆ ಅಂಚಿನ ದೇವಸ್ಥಾನ ಅರಿವಿಡಾಯಿನ ಸಂಗತಿ ಬುಕ್ಕ ಇನ್ನು ಕ್ಲಾಸ್ಗೆ ಮತ್ತಪ್ಪ ಸಾಲೆ ಬಹುದು ಸಾಲೆ ಮತ್ತ ಕಲ್ತಾನೆ ನಮ್ಮ ತೀರೋಯರು ಮೂಜಿನ 4 ಕ್ಲಾಸ್ ಪಾಸ್ ಆಪನ ಅಮ್ಮ ತೀರೋದು ಬುಕ್ಕ ಮುಲ್ಪ ಬರೀ ಬಂಗ ನಮ್ಮೇಲೆ ಅಪ್ಪ ಎಂಕ್ಲೆ ಕುಲ ಕಸ್ಪಂಡ ಈ ಮುಟ್ಟೆಲ್ಲ ಕಟ್ಟುನು ಅಂತಿನ ಕಸು ಅಮ್ಮೇಲೆ ಬೇತದಲ ಬೇಲೆ ಬಂತೀರ ಬಲೆ ಈ ದೈವನಲಿಕೆದ ಒಟ್ಟಿಗೆ ಕುಲ ಕಸು ಅನ್ನೋದು ಮುಟ್ಟೆಲ್ಲ ಮುಟ್ಟೆಲ ದೀಪನ ಪದ್ಧತಿಗೆ ಕೃಷಿಗೆ ಮುಟ್ಟೆಲ ಬುಕ್ಕ ಬೇರೆ ಬೀಡಿ ಹೊಟ್ಟೊಂದು ಪಜ್ಜಾಮದ ಮುಡಿ ನಿಜವಾದ ಅಲ್ಲೊಡಂಚ ಕೆಲ ತರವಾಡದ ಕೆಲ ಗುತ್ತಿದ ಇಲ್ಲಡೆಗೆ ಬುಕ್ಕ ಮತ್ತ ಕಾಣಿಕೆ ಬಿಶು ಕನಿ ಅಂತ ದೀಪನಂಚಿನ ಪದ್ಧತಿಗೆ ಅದು ತಂತ್ರ ಸ್ಥಾನ ಅಂಚ ಆನೆ ಅಂಚನೆ ನಮ್ಮರು ಅಂಚೆ ಅದು ಮಸ್ತ್ ಇದು ಮೇಗೆಲ್ಲ ಸಾಲೆ ಮಾಡೋಲ್ಲ ಬುಕ್ಕ ಇಲ್ಲದ ವ್ಯವಸ್ಥೆ ಅಲ್ಲ ಈ ಮುಟ್ಟೆಲ್ಲ ಪಂಡ ಜೀವನ ಕಷ್ಟ ಬಾರಿ ಬಂಗತ್ತು ಎಲ್ಲ ಕತ್ತಿತ್ತು ಎಲ್ಲ ಪಂಡ ಗೊತ್ತಾವ ಪಂಡ ಆತೊಂಜಿ ಪಂಡ ಇಂಚ ಕೊಡ್ತೀರ ಇಂಚೆ ಪನಿಯರ ಆಪಿಗೆ ಅಂಚಿ ಬಾರಿ ಕಷ್ಟದ ಕಾಳದ ಅಂಚಿ ಭಯಂಕರ ಇತ್ತು ಅಂಚ ಪಂಡ ಸಾಲ ಪಂಡ ಹೊಟ್ಟೆ ಶಬ್ದಿಲ್ಲ ಇಂಚತ್ತು ಬೆಲ್ಟ್ ಶಬ್ದಿ ಇಂಚದು ಇಂಚದು ಅವು ಪಂಡ ಫಸ್ಟ್ ಪಂಡ ಬಾರಿ ಕಡಿಮೆ ಎಣ್ಣಮ್ಮೆರಿಗೆ ಆ ಇಂದು ಸೌಖ್ಯದ ಟೈಮ್ ಬಿಡಂಜಿ ಅಪ್ಪ ಈ ಕುಕ್ಕು ತಿನ್ಪುಣ ಉಂಡದೆ ಕುಕ್ಕುದ ಈ ಕುಕ್ಕುದ ಕೊರಂಟು ಮತ್ತ ಇಂದು ತಿನ್ಪುಣಕ್ಕೆ ಜಾಸ್ತಿ ಅಭ್ಯಾಸ ಅಂಚದ ಇಂಜಿನೆ ಅಗ್ಗೊಂದು ಇಂಜಿನೆ ಪೋನಾಗ ನಮ್ಮ ಕುಂಬ್ಳೆ ಅದು ಇತ್ತು ಮಾರ್ಕೆಟ್ ಅದಲ್ಪ ಅವಳ ಅಂಗಡಿ ಅಮ್ಮೇಲೆ ಮುಟ್ಟೆಲ್ಲ ಕೊರದ್ದು ಅಲ್ಪ ಕುಕ್ಕು ಇತ್ತು ಅಪ್ಪ ಕುಕ್ಕುದು ಬಾರಿ ಹೋದಂಡೆ
ಅಪ್ಪ ಇಚ್ಚ ಬೇರೆ ಯಾರು ಬಂಡೇರಿ ಇದು ಹಾಗೆ ಕುಕ್ಕು ಅದೊಂದು ಒಡ್ಡ ಇದೇ ತನ ಮಗ ಒಂಜಿ ಕುಕ್ಕು ನಂಡೇರ ಹಂಗಾಡಿದ ಮುಸ್ಲಿಮ್ಸ್ ಆರೆ ಅಲ್ಲ ಉಲ್ಟ ಮಾತಾಡುದು ಇದನ್ನ ಮಗ ಅಪ್ಪ ಏನಪ್ಪಗನೆ ಆಲೋಚನೆ ಮಾತಾಡು ಬುರ್ಚಿ ಇರ್ಕುರ್ಲೆ ನಂಡೆ ಕೈ ಹೊಡೆದು ನಮ್ಮನೆ ಇಂಕ್ಲ ಊಲ ಇಂಕ ಸಾವಿರ ತೋಟದ ಒಂಜಿ ತಾರ ಒಂಜಿ ಬಜ್ಜೆ ಒಂಜಿ ಪಿಜಿಪ್ಪುಣ ಬಂದಿದೆ ಅಲ್ಲ ಒಂಜಿ ದೆತ್ತು ಕೇಳಂದೆ ಇಲ್ಲ ಸಾಮಾನ್ಲ ದೆಪ್ಪುಣಂಚಿನ ಬಚ್ಚದಿಗೆ ಇದೆ ಮುಟ್ಟಲ್ಲ ಲೇರಗಳದ್ದಿ ಸಿದ್ದೇವರ್ನ ಅದು ಅಂಚದು ಹೆತ್ತೊಂದು ಕುಕ್ಕಳ ಜಿಂಬೊಂದು ಅಪ್ಪ ರೈಲ್ವೆ ಸ್ಟೇಷನ್ ದಲ್ಪ ಒಂಜಿ ಹೋಟೆಲ್ ಮಾತ್ರ ಗೋಳಿದ ಮರ ಮಾತಾಡ್ತಂದು ಅವಳಿಗೆ ಕಪ್ಪದ ಕಾರ್ ಅಪ್ಪ ಕಪ್ಪದ ಕಾರ್ ಟ್ಯಾಕ್ಸಿ ಗಾಡಿ ಮಾತ್ರ ಐತೆ ನಮ್ಮನ್ನ ಒಂದು ತೋಚಿಂಡು ಇಂಚಿನ ತಗೊಂಡು ಪುನಗ ಅಪ್ಪ ಹಿಂಗೆ ಕೆಂಪು ಹಂಗೆ ಇಂಕ್ಲ ಮುಲ್ಪ ಗ್ರಾಮ ದೇವತೆ ದೈವ ಉಂಡು ಅವು ಐಕೆ ಒಂದು ಪಟ್ಟ ಸೀರೆ ಹೆಚ್ಚ ಬಾತ್ ಬರೋ ಕೋಟನ್ ಅಪ್ಪ ಇಟ್ಟು ಚಡ್ಡಿಲ ಇಟ್ಟು ಅಂಗಿ ಮಾತ ಪೊಳ್ಳ ಒಂದು ಕೆಂಪುದಂಗಿ ಅಪ್ಪ ಕುಂಬಳ ದೇವಸ್ಥಾನದ ಬಸವೇ ಇನ್ನೊಂದತ್ತೆ ಬೂರಿ ಅವು ಇತ್ತು ಅವು ಎನ್ನ ತೂಪುಣ್ಣೆ ಅವಕ್ಕೆ ಕುಂಬುತ್ತ ಒಂಚ ತಾಡೇರ ಬರ್ತಂದು ಇಂಚ ತಾಡು ಇಂಚ ಪೋಣಗ ಇಂಚ ಕೋರ್ಲಾಪನ ಮಾತಾಡ್ಲ ಒಬ್ಬಡಿ ಬಾಲಿನ ತಿಂದು ಅವು ಕೋರ್ನ ಏನು ಕಾರದ ತಿರುಗಿ ಅವು ಸರ್ತ ವಾಡ ಮುಟ್ಟ ಹೋಗೊಂಡು ಅಲ್ಪರದ ರಿಟರ್ನ್ ಅಲ್ಪದ ಕಾರ್ ಕೈ ಇಂಚ ಒರೆಕ್ಕದು ತರಪ್ಪ ಬಣ್ಣ ಎನ್ನ ನೇರೋ ಇಂಚ ದೇತ್ತೊಂದು ಕೊಂಡೋದು ಹೋಟೆಲ್ ಅಲ್ಲಿ ಇಂದು ಪಾಡಿದು ಬಂದು ಅಂತೀರ ಉಡಾಯಿ ಆಯ್ಕೆ ನೀರು ಮದ ತೇತೀರ ಕೋಪದಾಗ ಅಪ್ಪ ಮಾತೆಲ್ಲ ಅಮ್ಮೆರ್ನ ಪಡ್ಡರೆ ಕೆಂಪುದಂಗೆ ಅವು ಗೊತ್ತಿದ್ಯ ಕೆಂಪುದಾಗ ಹಂಗೆ ಬಣ್ಣ ಪಿಸು ಬರ್ಪನೆ ಅಮ್ಮೆರ ಒಂದು ತಿಕ್ಕಲೆ ಕೊಲ್ಲ ಸಂಗತಿ ಅಂಚದ ಇಂಕ ಬೇತರ ಅಪ್ಪಗನೇ ರೆಡಿ ಮೇ ಬೇತ ಅಂಗಿ ಬಂದು ಮಾತ ಕೊರಿಯ ಸೋಡಾ ಗೋಳಿ ಸೋಡಾ ಆ ಗೋಳಿ ಸೋಡಾ ಪುಡತ್ತದು ಮಾತೆಲ್ಲ ನೇರ್ತೇರಪ್ಪ ಪಂಡ ಇದ್ರೆ ಈ ದುಃಖಕ್ಕೆ ನನ್ನ ಬಾಕಿ ಅಂತ ಅಂಚಿನ ಘಟನೆ ನಡ್ತೈತಂದು ಅವಾಗ ಐತಿ ಈನ ಮೂಲ ಕಸಬು ನಿಕ್ಲೆನ ದೈವಾರಾಧನೆ ದೈವ ಒಂಜಿ ಕಟ್ಟುನಂಚಿನ ಆ ಒಂಜಿ ಒಂದು ಬೇಲೆ ಅವು ಎತ್ತನೇ ವರ್ಷಡಿರಿ ಆ ಒಂಜಿ ಬೇಲೆ ಕಾರ್ದಿಯರ್ ಅಪ್ಪಂಡ ಇಂಕು ಒಂದು 18 ವರ್ಷ ಅಂದ ಮಲ್ಲ ದೈವ ಕಟ್ಟ್ಯಾರ ಪಂಡ ಇಕ್ಕ ದುಂಬು ಈ ಬಗೆಟ್ ದೈವದ ಏನು ಇಕ್ಕಲಿದ್ದಾನೆ ಪಂಡ ನೆಕ್ಕೇನು ನಮ್ಮೆನೊಟ್ಟಿಗೆ ಮತ್ತೆ ಪೈರಜ್ಜಿ ಸಿದ್ದೇವರ್ನಕ್ಲ ಅಮ್ಮೇರು ಸಿದ್ದೇವರ್ನಕ್ಲ ಮಾತಾಡ್ತೇರು ನೆಕ್ಲೆ ಮಗ ಓದ್ತೀರು ಬುಕ್ಕ ಏನಪ್ಪ ಜೋಕ್ಲ ಏನೇ ಅವೇ ಬಾಳೆ ಹಿಡ್ದು ಏನೇ ಬುಕ್ಕ ಕ್ಲಾಸ್ ಬಿಡಿ ಬುಕ್ಕ ನಾಲ್ನೇ ಕ್ಲಾಸ್ 4ನೇ ತರಗತಿ 4ನೇ ಪಾಸ್ ಆತನೆ ಅದೇ ಅಮ್ಮ ಅಪ್ಪ ತೀರೋದ ಬುಕ್ಕ ಲಾಸ್ಟ್ ಒಂದು ಅದನ್ನ ಕಿದಿತ್ತಂದು ಪಂಕ್ತಿ ಪ್ರಕಾರ ಮತ್ತೆ ದಿನಕ್ಕೊಂಜಿ ರೂಪಾಯಿಗಳ ಪಂಡಂಜಿ ಇಲ್ಲಲ್ಲ ಮತ್ತಂತೂ ಬಂಜಿ ಅಪ್ಪಗ ಅಪ್ಪ ಒಂಜಿ ಅಟ್ಟತ್ತು ಚಾಲೆಂಜ್ ಇತ್ತು ಜನ ಅಪ್ಪಗ ಈ ಪೊತ್ತೆರ ಮತ್ತೆ ಬಾರಿ ಬಂಗ ಆ ಟೈಮ್ ಬಿಡು ಮತ್ತೆ ಜೀವನದ ಒಂದು ಸ್ಟವ್ ತೆಪ್ಪೋಡು ಫಸ್ಟ್ ಸಂಪಾದನೆ ಬೇಲೆ ಅಂತ ಸ್ಟವ್ ತೆತ್ತೆ ಅಂಚಾದ ಬಕ್ಕರಡ್ನೆ ಸೆಂಟ್ರ್ ಇದೆ ನೇಚರ್ ಆದಿತ್ತು ಸೆಂಟ್ರಿಂದ ಬೆಲೆ ಬುಕ್ಕ ಈ ಗುಯ್ಯಲದ ಮತ್ತ ಬೇಲೆ ಸೊರಂಗದ ಇಂಚ ಮತ್ತ ಈ ದೈವದ ಭಾಗ್ಯಕ್ಕೆ ಪೋದಿ ಹೆಚ್ಚಿ ಒಂದು ಕೊಡಿಯಡಿ ಕಾಡು ಕಂಜಿ ದೈವದ ಒಂಜಿ ಪಾರ್ದನ ಆವಡು ನಮ್ಮೇರು ಇಲ್ಲಲ್ಲ ಮತ್ತೆ ಕಥೆ ಮತ್ತೆ ಪಲ್ಲೊಂದುತ್ತೇರಿ ಏನಕ್ಕೆ ಪಂಡ ಗಮನ ಬರೊಂದುತ್ತೆ ಪಂಡ ಇಲ್ಲೆಡಿದ್ದೇನೆ ಬುಕ್ಕ ಎಂಕಲ ಇಲ್ಲೆಡಿ ಪಂಡ ಅಮ್ಮೇರ ಮಲ್ಲ ದೈವ ಕಟ್ನಾಗ ಈ ಉಪದೇಶ ದೈವ ಮತ್ತೊಪ್ಪು ಅಪ್ಪ ಆ ಸಮಯ ಕೆಲಾದನ್ನೇ ಐಕ್ಯದಲ್ಲ ಪಾತಿರದಲ್ಲದಿ ಅಂಚಿನ ಮತ್ತೆ ಇಲ್ಲೆಡೆ ಕಟ್ಟದು ಅವನು ಈ ಮೋಂದಿ ಕೋಲ ಮಲೆಯಡು ಹೋದ ತಲ ಒಂಜಿ ಕಟ್ಟೆ ಕಟ್ಲದ ಅಂಚಿನ ಬುಕ್ಕ ಒಂಜಿ ದಿನ ಪಂಡ ಪೇನ ಇಲ್ಲಿ ಒಂಜಿ 16 ವರ್ಷ 18 ವರ್ಷದ ಉಳ್ಳಾಯ್ದ ಅಂದಾಗಿ ನಾವು ಅಮ್ಮೇರು ದುಂಬೆ ಮಂತು ಅಂತೀರಿ ಅಮ್ಮೇರು ದುಂಬೆ ಅಜ್ಜರಪ್ಪನೇ ಮಂತು ಅಂತೀರಿ ಅಜ್ಜನಿಗೆ ಗೊತ್ತೀರಿ ಅಂದ್ರೆ ಅಮ್ಮೇರು ಪಂಡ ಅಜ್ಜರಪ್ಪನೇ ಅಜ್ಜನ ಕೋಟಕರ ನಮ್ಮ ಜಾಗೆ ನಮ್ಮ ಪುತ್ರಗುಂಟೆ ಪಂಜಗುಂಟೆ ಕೋಟಕರ ಅಲ್ಪ ಪಂಜೂರ್ಲಿ ಕಲ್ಲುರ್ಟಿ ಸಾನದ ಅತ್ತ ಇಲ್ಲಿ ತರಬಡ್ಡೆ ಅವಳು ಅವಳು ಅಂಚ ರಡ್ಡು ಪಂಜೂರ್ಲಿ ರಡ್ಡು ಕಲ್ಲುರ್ಟಿ ಇನ್ನು ಅದು ಆವಡು ಬುಕ್ಕ ಗುಳಿಗೆ ನಾನು ಅಮ್ಮೇರು ಚೂರು ಸುರ್ತ ಗುಳಿಗೆ ನಮ್ಮೇರು ಕಟ್ಟದು ಪಣಿತಂದು ಅರೆ ಚೂರು ಜೆತ್ತು ಇಟ್ಟೇರು ಕಲ್ಲುರ್ತಿಲಿ ಅಮ್ಮೇರೆ ಕಟ್ಟಾರೆ
ಅಮ್ಮೇರು ಲಕ್ಕಿರನ್ನು ಜನಜ್ಜನಲ್ಪ ಈ ಕಟ್ಟಿರಲ್ಲ ಜನಜ್ಜನ ಜೋಕ್ಲೆಟ್ ಇಲ್ಲ ಜೋಜಿ ಮಕ್ಕಳು ಬತ್ತನ ಕಟ್ಟು ಮಕ್ಕಳು ಅಮ್ಮೇರು ಪಂಜುಲು ಮತ್ತಂಗ್ಲಿ ಉಳ್ಳಾಕ್ಲಿ ಪಂಡ ಪೂಮಾಣಿ ಕಿನಿಮಾಣಿ ಅರಸು ದೆಯ್ಯುವ ಬುಕ್ಕ ಧೂಮಾದಿ ಬುಕ್ಕ ಸುಮಾರು ಸಾರಮಣ್ಣೆ ದೆಯ್ಯುವುದ ಪುದ್ದಾರ ಪಂಡದ ಬಲ ದೀಪಣಿ ಅಪ್ಪ ಈ ಸಾರಮಣ್ಣೆ ಬೂತೋಡು ಮತ್ತೆ ಗಡ್ಡಿ ಕರ್ತೊನ್ನು ಬೂತ್ ದೆಯ್ಯೋನು ಕಟ್ಟುನ ಬರ ಇದ್ದಿ ಪದ್ಧತಿಗೆ ಪಂಡ ರಾಜಂದೆ ಕಟ್ಟೋಗ್ಲಿ ಗಡ್ಡಿ ಹಾಪಣ ಜಂಜಿ ಒಂದು ಅಂಚದು ಅಂಚ ಎಲ್ಲ ಕಟ್ಟಣ ಒಂದು ಅಲ್ಪಂದನ ಈ ಕಲ್ಲುತ್ತಿ ಕಟ್ಟಿದ ಜನಜ್ಜೆ ಅಂದೆ ಏನು ಪೋದುತ್ತೆ ಪೋದುತ್ತಿನಾಗ ಮಾತಲ್ಲುತ್ತಿರಲು ಆತನಾಗ ಮಾತೆಲ್ಲ ಒತ್ತ ಅಂತಾರೆ ಅಮ್ಮೇಲೆ ಜೆತ್ತು ಇರ್ತೀರಿ ಅದರ ಮಾತೆಲ್ಲ ಒತ್ತ ಈ ಕಟ್ಟು ಕಟ್ಟಾವು ಕೊಂಚ ರಂಡ ಜೋಡು ಒಂಜಿ ಸಿದ್ಧಿ ಮೇರೆ ಕಟ್ಟು ಬೇರೆ ಒಂಜಿ ಕಲ್ಲು ಕೊಂಚ ಒಟ್ಟಿಗೆ ಎತ್ತಿನಾರ ಅಪ್ಪಗ ಎಂದು ಪಡಿಯರು ದಿಯರದು ಎಣ್ಣೆ ಎಣ್ಣೆ ಒತ್ತಂಡ ಅಂಚದು ಅಮ್ಮೇರು ಜೆತ್ತಿನಡೆ ಬಂಡ ಪಣಿತು ಚೂರು ಅಮಲ ಜೆತ್ತದು ಬಂಡ ಅಮ್ಮೇರ ಹಾಡು ಕಾರು ಹೊತ್ತಂಡೆ ಸಿದ್ದೇವರಕ್ಲೆ ಮತ್ತೆ ಉಳ್ಳೇರಕ್ಲೆ ದೇವರಲ್ಲಿ ದೇವ್ರು ಮತ್ತೆ ಧೈರ್ಯ ಕೊರಿಯರೆ 16ನೇ ವರ್ಷ 16 ವರ್ಷ ಸುರೂಕು ಅಂಚದ್ದು ಮಾತಾರಲ್ಲ ಒಂದು ಎಲ್ಲೊಂದು ಪೇರ ಅಜ್ಜರುಳ್ಳೇರು ಯಾರು 100 ವರ್ಷ ಅರೆ ದೆಯ್ಯ ಕಟ್ಟದಿರು ಪ್ರಾಯ ಬಂಡ ಇಂಚ ಬಗ್ಗದು ಬೋದು ಆನೆ ಕಟ್ಟನ 15 ವರ್ಷ ಅಲ್ಲ ಇಂಚೆ ಬಿಟ್ಟತ್ತೀರು 6 ವರ ಕಟ್ಟು ಮಗ ಮಾತಲ್ಲ ಆಶೀರ್ವಾದ ಕೊರಿಯರಿ ಮಾತ ಮಸ್ತ್ ಅಂಚದು ಎಣ್ಣೆ ಮೀದು ಮದ ಅದು ಅಪ್ಪಗ ಬಣ್ಣದಲ್ಲ ಕಲ್ಲುಟ್ಟಿಗೆ ಪುಳ್ಳಿ ಪಾಡು ಇತ್ತೆಲಕ ಬಣ್ಣ ಬರೆಯದಲ್ಲ ಮೊನ್ನೆಂದು ಅದು ಪುಳ್ಳಿ ಅಂಚದು ಈ ಗುಳಿಗೆನವೇ ಒಂದು ಮಾತುಂಡದೆ ತಿರಿ ಐನ ಕಟ್ಟುಂಡೆ ಆ ತಿರಿನೇ ಒಂದು ಕಲ್ಲುಟ್ಟಿಗೆ ಸೀರೆಲಜ್ಜನ ಕಾರೆ ಗೆಜ್ಜೆ ಗಗ್ಗರ ಗೋಡೆ ಮಾಡಿ ತಂದೆ ಆ ಕಲ್ಲುಟ್ಟಿಗೆ ಅಪ್ಪಗ ಗಗ್ಗರ ಗೋಡೆ ಪಾಡು ಕಲ್ಲುಟ್ಟಿಗೆ ಪಂಜೀರ್ಲಿ ಗಗ್ಗರ ಪಾಡು ಕಲ್ಲುಟ್ಟಿ ಎಣ್ಣೆಟ್ಟಿಗೆ ಆಪನೆ ಸೂಟ ಕೊರಪನೆ ದೀಟಿಗೆಲ್ಲ ಅಂಚದು ಈ ಎಂಕಿ ಎಂತ ಪಾರ್ದನ ಗೊತ್ತಿದ್ದಿ ಇಂಥ ಬಗ್ಗೆ ಹೂವುಳ ಗೊತ್ತಿದ್ದಿ ಐಕೊಂಜಿ ಹುಟ್ಟುಗಟ್ಟು ಅವು ಕೂಡ ಗೊತ್ತಿದ್ದು ಸಿದ್ದೇಮರೆ ಕಟ್ಟು ನಲ್ಟೆ ಒಂದುತ್ತೇರಿ ಏಲ್ಲ ಇನ್ನೊಂದು ಸಿದ್ದೇಮರೆ ನಲ್ಕಿಲಕ್ಕೊಂಡು ಏನೆಲ್ಲ ನಲ್ತೆ ನಲ್ತಿಂಚ ಸುತ್ತ ನಲ್ತಿದೈತೆ ಪಾರ್ದನ ಉಂಡು 2-3 ಪಾರ್ದನ ಯಾರಂದು ಆ ಪಾರ್ದನ ಪುರ ಪಂಡದು ಪಂಚದೀಟಿಗೆ ಒಂದು ಪತ್ತಿಯರ ದೇವತೆ ಪನಿಯರ ಪಂಚದೀಟಿಗೆ ಪತ್ತೆಲ್ಲ ದೇವತೆ ಅಂದದ್ದು ದಾಣ ಉಂಡತ್ತೆ ಎಂಕು ಆಟೋಮೆಟಿಕ್ ಪಂಡ ವಿಶೇಷ ಎಂಕು ಗೊತ್ತಿದ್ದೆವು ಅವೇನು ಚಾತನ ನಿಂಕು ಆ ಸಂದರ್ಭ ಈ ಸೂಟರ ಪತ್ತು ಒಯ್ತಿದಾಗೆ ಉಡ್ಡಿ ಒಂದು ಆತನಿಗೆ ಇಡ್ಡಿ ಅವಳ ಮುಳ್ಳ ಸಾಬಿಟ್ಟು ಅವಳಿಗೆ ಇಡ್ಡಿಯೋ పోతుంది ಮನದಲ್ಲಿ ಹಿರಿದಾಗನಗ ಮಾತಲ್ಲ ಕಳ್ಳು ತಿನ್ಫೋಟು ಅಂಚಿನ ಬುಕ್ಕ ಅಂಚಿನ ಬುಕ್ಕ ಆಯ್ತ ಯಾವ ತಲಕ ಬುಕ್ಕ ಏನು ಎನ್ನ ಕೆಲಸ ಏನು ಹೊಂದುತ್ತೆ ಬುಕ್ಕ ಬಂದ ಆ ಆನೆದಾರಡು ಅಪ್ಪಗಂಜಿ ದೆಯ್ಯ ಕಟ್ಟಿನಲ್ಲಿ ಆತ ಇಂದಿಲ್ಲ ಎಂಕಲ ಒಂಜಿ ವರ್ತನೆ ಬಂದಂಗ್ಲಿ ಬೇತನೆ ಗುಳ್ಳ ಒಂಜಿ ಬೇತನೆ ವ್ಯವಸ್ಥೆ ಅಂಚತನ ಅಪ್ಪ ಏನು ದುಮ್ಮೆ ಅಂಚಿನಿ ಏನಪ್ಪಗ ಪ್ಯಾಂಟ್ ಸರ್ಟ್ ಮಾಡುದು ಏನು ಬಂದ ಪಿಕ್ಚರ್ಗೆ ಅಂಚ ಮಾತ ಏನ ಈ ದೆಯ್ಯದ ವಿಚೇರ್ನದ್ದಿ ಅಪ್ಪ ಈ ಸೈಕಲ್ ಮದ್ದು ಎತ್ತದು ಅಡ್ಡ ಸಂಪಾದನೆ ಸೈಕಲ್ ಇಂಚಿನ ಮಾತೊಂದು ಇಂದು ಬರ್ತದೆ ಇಂಚಿನ ಪೋಂದುತ್ತೆ ಲಾಸ್ಟ್ ಅನಾಗ ಎನ್ನ ಅಮ್ಮೆರೆ ಕಟ್ಟೆ ಆದಾಗ ಉಸರದ್ದಿಂದಾಂಡ್ ಪಂಕ ಸಾಧಾರಣ 18 ವರ್ಷ 18 ವರ್ಷ ಅಪ್ಪಗ ಅಮ್ಮೆರೆ ಮತ್ತೆ ಅಣ್ಣ ಎಲ್ಲರು ಮಲ್ಲನ್ನಿ ಮಂಡ ಸಿದ್ದೇವರಾಮಾಗಿ ಪ್ರಾಯ ಮಲ್ಲ ಅಪ್ಪಗ ಎನ್ನ ಅಕ್ಕನಗಳು ಮತ್ತೆ ಮಲ್ಲ ಇಲ್ಲೇ ಮಲ್ಲಕ್ಕ ತೀರೋತನಪ್ಪ ಇಲ್ಲಕ್ಕ ಡಪ್ಪನ ಕಲಿತೇರು ತೆಂಜಕ್ಕ ವರ್ತಿ ಉಳ್ಳ 90 ವರ್ಷ ಆವು ಅಂಚ ಅಮ್ಮೇರು ಅಣ್ಣಲ್ಲೆತ್ತು ಬಂದೇರು ನಮಗ ಅಂದೇನು ಊರದೇನು ಎನ್ನಡದು ನಾನು ದುಂಬಿಕೊಂಡೆ ರಾಪಜಿ ಇದು ಬಂದ್ಕೊಂಡು ಅಣ್ಣಗೆ ಪಂಚಾಯತ್ ಆಫೀಸ್ ಆಗುತ್ತೆ ಕೆಲಸ ಅಣ್ಣಂಡೆ ಎನ್ನಡದು ಸಾಧ್ಯ ಆದ ಮೇಲೆಮ್ಮ ಅಂದದು ಅಂಚಾಯತ್ ಬುಕ್ಕೊಂಜಿ ಅಣ್ಣೆ ಸಿದ್ದೇವರಾಮಾಗಿ ಸ್ವಲ್ಪ ಎರ್ನಾಂಕುಲ ಅಲ್ಪಂಜಿ ಆಫೀಸರ್ ಆನಲ್ಲ ಒಂದು ಅಣ್ಣೆ ಕ್ಲಾನೆಲ್ಲ ದೂರ ಕೆಲಸ ಅಂದ್ರೆ ಆಯ ಕಟ್ಟೊಂದು ಮತ್ತೆ ಕೆಲವು ದೆಯ್ಯೋನು ಊರುಡು ಬರ್ತದೆ ಅಂಡ ಒಂಡೆ ಅಪಾಯ ಒಂಡೆ ಆಗುತ್ತೆ
ನಾನು ಐತೆ ಎನ್ನ ಪುದ್ರ ಐತೆ ಐತೆ പിന്നെ ಸರಿ ಬಂದ್ಪಾಡು ಏನುಂಡೆ എന്നതാ ഉണ്ട് അപ്പൊ അമ്മ രാത്രി അമ്മര് തന്നെ വണ്ടിവരുണ്ട് എന്ന പിജ്ജര് കട്ടുകൊണ്ടിരിക്കെ അജ്ജര് കട്ടിയിരിക്കെ ಅಜ್ಜರು ಕಟ್ಟಿದಕ್ಕೆ ಎನ್ನ ಅಮ್ಮೇರು ಕಟ್ಟಿಯಾಗಿ ಅಮ್ಮೆ ಕಟ್ಟಿದಕ್ಕೆ ಏನು ಕಟ್ಟಿಯಾಗಿ ನಾನು ಎನ್ನ ನಂತರ എനിക്ക് ആണ് ചോക്കുള്ളത് പൊണ്ണാണ് കറുപ്പ ആണ് കൊടുത്ത് ಇದನ್ನು ತುಂಬಿಕೊಂಡಾರೆ ನನ್ನತ್ತೆ ಏರ್ದ ಬಂಡದು ಒಂಜಿ ಬೊಂಡ ತಿಕ್ಕಲ್ಲ ಐನ ನಾಲ್ ಐನ ಪಾಲು ಮನ್ಪಿರ ಒಂಜಿ ಕೋರಿ ತಿಕ್ಕಲ್ಲ ಐನ ಮಾತ ಪಾಲು ದೀದು ಪ್ರತಿಯೊಂದು ವಸ್ತ್ರ ಒಂಜಿ ಬಚ್ಚರ ಐನ ಬಚ್ಚರ ಇದ್ದಿಲ್ಲ ಐನ ಪಾಲು ಬಜ್ಜರ ಕರ್ತದೆ ಆತ ಅಮ್ಮೇರು ಪಟ್ಟದು ಕೊರಂತೇರು ಮಾತ್ರೆಗಳ ഒരു ಮಾತ್ರೆ ಬತ್ತು ಜಿಡ್ಲ ಅಕ್ಕಳ ಒಂಜಿ ಬೇಲೆ ಒಂಜಿ ಪಾಲು ತೀರ್ಲ ಐನ ಕೊಂಡುದು ಕೊರ್ಪಣಜಿನ ಪದ್ಧತಿ ಆತ ಬಂಗಡ ಪಟ್ಟು ತಿನ್ಪಣ ಅವನ್ನ ದೆಯ್ಯದೊಂಜಿ പൊരി ഉണ്ടത് ഇത്തെ അവള് നമ്മൾ ബിരുക്കത് ഏറെ തിനിപ്പിച്ചാര് അപ്പൊ കൊഞ്ച് പൊരി തിന്നിയറല്ല ആത്തു ആസ ഇദ്ദി ഈ ദെയ്യത ഭാരണത പറഞ്ഞുണ്ടത് അവ രുചിയെ ബേറ്റെ അതിന് തിനിപ്പണഞ്ചി എന്ന് പറഞ്ഞ മാത്രം നമ്മൾ പത്തേറേന് ദെയ്യോ ബിരിയന്റെ അതിന് മാത്രം ഒగ్గട്ട് തിക്ക് അത് ബുക്ക് അതിന് പട്ടും ഒരു കൈ കടത്തിപ്പണഞ്ചിന ದುಂಬಿ ಎದ್ದಿ ಅಪ್ಪ എന്നಕ್ಕೆ ಕಾತೊಂದು ಪಾಸ ಅಂಚಿನಂದು ಅಮ್ಮ ಈ ಪಾತ್ರ ಪಣ್ಣ ಉಂಡತೆ ಎಂಕ ಅಪ್ಪಗ ಇದು ಬೋಡು ಏನ್ ಆಡ ಮಟ್ಟಿಗೆ ಇರುತ್ತೆ ಅಂದ್ರೆ ನಮ್ಮೇಲೆ ಪ್ರಾಯ ಚೂರು ಮಲ್ಲ ಮಾತ್ರೆಗಳ ಅಪ್ಪ ಅಂಚೆ ಹಿರಿಯ ಅಕ್ಕಡ ಅಂಚೆ ಬತ್ತನೆ ಅದಪ್ಪು ಬುಕ್ಕಂದು ಈ ಮಕ್ಕಳ ಕಟ್ಟಿ ಇಂಚ ಕಟ್ಟುವ ಒಂದು ಗೊತ್ತಿದ್ದ ಏನು ಕೆಲಸ ಬಿದ್ದರೆ ಬಂದ ಅಪ್ಪ ಅಜ್ಜರ ಕಟ್ಟಗ ಅಮ್ಮೇಲೆ ಕಟ್ಟಿದ್ರೆ ಬಂತಿದೆ ಬುಕ್ ಏನೆಂದು ಪಂಚತೆ പറന്നെ ಮಕ್ಳು ಏನಿರುತ್ತೆ ಅಕ್ಲಿ ಮತ್ತೆ ಮಲ್ಲ ಎನ್ನಡದ ಪ್ರಾಯದ ಮಲ್ಲಾಕ್ಲ ಪಂಚನ ಏನು ಸ್ವಲ್ಪ ಕೆಲಸ ಆನಿന് ಉಲ್ಟ ಬಂದ ಆಳತ್ತದು ಒಟ್ಟಾಟಿದ್ದವು ಅಂಚದ್ದು ಆನೆ ಕೆಲಸ ಇಂಕ ಮನ್ಪೆನ್ನು ಇಷ್ಟದ್ದಿ ಅಪ್ಪ ಎನ್ನ ಒಟ್ಟಿಗೆ ರಡ್ಡು ಒಟ್ಟಿಗೆ ಎತ್ತರು ಅಕ್ಕ ಬಂಡೆ ಇರದಾನೆ ಇಲ್ಲಿ ಕೆಲಸ ಏನು ನನ್ನ ರಾಜಿರ್ಪೆ ಮೇಸರ್ಲ ಬಂಡೆ ಮುಟ್ಟಿ ಬೆಳಗು ಫುಡ್ ಪಾಡಿಯೇ ನಾನು അപ്പൊ മേജർ പറഞ്ഞ മലയാട് നീ മുംബൈക്ക് വന്ന ഇല്ല എന്റെ സുന്ദരി പണ്ടുണ്ട് ಅಂಚದ ಅಂಚ ಸೀದಾ ಬತ್ತು ಅಪ್ಪ ಈ ಕೆಲಸ ಸ್ವಲ್ಪ ನಿಮ್ಮ ಮೀದು ಬಂದ ಸೀದಾ ಇಲ್ಲದೆ ಬತ್ತು ಪ್ಯಾಂಟ್ ಅಂಗೇನು ಮಾತಿರದಿ ಸೀದಾ ಲೇಟ್ ಆದ ಬತ್ತು ಇಲ್ಲದೆ ಬತ್ತು ಅಕ್ಕ ಬಾಳ ಎತ್ತಲ್ಲಿ അപ്പൊ മുളിത്തില്ല ഈ ബളട്ട് അമ്മര അക്ക ಬಳಸದು ಉಂಟು ಕಚ್ಚು ಬಳಸದು ಇವೆ ಕೊಂಡ ಆತ ಬಲ ಬಂಡ ಈ ಕರ ಮತ ಅಕ್ಕರುಂಡೆ ದುಂಬು ಮತ ಈ ಉಣುಪುದ ಕರ ದುಕ್ಕ ಕಜಿಪ್ಪು ಬಿಸಾಲ ಮಾತ ಐದು ಬಳಟ್ಟು ಮೇಲೆ ಉಣುಪುಂಚದೀತು ಐನ ಮೈತ್ ಬೇತಂಚ ಅವು ನೆತ್ತಂಜನ ಈ ಬೈತ ಇಟ್ಲ ಕಟ್ಟಬೇರು ನಮ್ಮ ತೆಪ್ಪುದ ಅದಿಂಚ ಅದಕ್ಕೆ ನಾಳು ಬಲ್ಲ ಐನೆ ಪುಗತ್ ನಮ್ಮ ದಿಕ್ಕೆಲ್ಲ ಅಂಚ ಆಯ್ತು ಆಯ್ತಾ ಚಿಮಿನಿ ಬಾಪ ಚಿಮಿನಿ ಬತ್ತು ಅಪ್ಪ ಅಕ್ಕ ಉಂಪು ಜನವಾಗ ಇಂಕ ಮುಚ್ಚಂದೈತೆ ನೀರು ವರದಿರ ವಾಡೆ ಇಲ್ಲಿ ವರದಿ ಎತ್ತೆ ಜೆತ್ತದು ಜೆತ್ತು ಬಟ್ಟಿ ಹಿಂಗೆ ನಿದ್ರೆ ಆತನು ದೊಡ್ಡ ನಿದ್ರೆ ವಂಚನ ನಿದ್ರೆ ಹೋಗ್ತದೀವು ಆ ನಿದ್ರೆ ತರಪುಜಿ ಅಂಡ ಆಗ ನನ್ನ ಇದ್ರೊಂಜಿ ವಿಶೇಷವಾಯಿನಂಚಿನ ಒಂಜಿ ರೂಪ ಇಂಕಿಗೆ ಗೊತ್ತಿದ್ದಿ ಇಂಕ ಇಂಚಿನದು ಗೊತ್ತಿದ್ದಿ ಅಂಚಿನಂಜಿ ಅಭಯ ಇಂಕ ಅಂಡು ಕನೆಕ್ಟ್ ಅವು ಇಂಚದ ಗೊತ್ತಿದ್ದಿ ರಿಯಲ್ ಅದು ಇಂತ ಆ ರೂಪವು ಒಂದು ಬಂದಿರಲಿ ಏನುಳ್ಳ ಅಂಡದು ಕೊಂಜಿ ಇಂದಕ್ಕೊಂಡು ಆತ ದಿಕ್ಕಂಚ ಲಕ್ಕ ಲಕ್ಕ ಇಂಚ ತಗೊಂಡಾಗ ಇಂಕ ದಾಣ ನೋಡ್ತಿದ್ದಿ ಇಂಕ ಇದು ಬರ್ಪುಜಿ ಲೆಪ್ಪೆರ ಅಮ್ಮೆರ ಹೆಚ್ಚಿರು ಗಪ್ಪೇರು ಅಕ್ಕ ಲಕ್ಕಿರಲ್ಲ ಪಂಡ ಎಲ್ಲೇ ರೂಮುಡ ಒಟ್ಟಿಗೆ ಇಂಚನೆ ಏನಿಂಚೆ ಬೇತೆ చెప్పేವೆ ಅವಳು ದೇವರ ಪಟ ತಲುಪಿನ ಅದು ಇಪ್ಪನೇನು ಅಮ್ಮೆರ ಈ ಪೆಡಿ చెప్పారు ಕೈ ಪಾಪೆಡಿ చెప్పారు ನೋಡಿ లక్కదాను ఇంక దాన ఇంక పర్ప వెక్కల పనియారాతి ఈ నిక్కల చిన్న ఇంక నిక్కల అవుతుంది ಆತನ ಇಂಕೆ ರೂಪಣೆ ಚೇಂಜ್ ಆಂಡು ಏನು ಸೀದಾ ಬೆಕ್ಕಂಜಿ ಜೆತ್ತಲಕ ಮಂತೆ ಪುಳ್ಳೆಲ ಆಂಡು ಪುಳ್ಳೆಲ ಅಕ್ಕ ಸೀದಾ ಬರ್ತದೆ ಮೀಯೆ ಮೀದು ತುಳಸಿ ನೀರು
ತುಳಸಿ ನೀರು ಬೈತು ಅದು ಅಮ್ಮೆನ ನಾಳು ಮರಂಗದ ಕುಂಟು ನಾಳು ಮರಂಗಂಡ ಡಬಲ್ ವೇಸ್ಟ್ ಸಿಂಗಲ್ അതിന് ಸುತ್ತುದು ಕಾಳಿ ಅಮ್ಮೇಲೆ ಭಸ್ಮ ಮಾಡುದು ಅವೇ ಅಮ್ಮೇನ ಕಾರವತ್ತಿ ಅಕ್ಕನ ಕಾರವತ್ತಿ అని సంక్రమణ మకర సంక్రమణ ఒడ్డరి దిననే మకర సంక్రాంతి ఇంజను ಅಮ್ಮೇಲೆ ಒಂದೇ ಈ ಸಂಕ್ರಮಣಗಳಿಗೆ ತಂತ್ರಿ ಸ್ನಾನ ಬುಕ್ಕ ಗುತ್ತದಲ್ಲಿ ಮತ್ತೆ ಕಳ ಏನನ್ನೋದು ಒಂದು ಸಂಕ್ರಾಂತಿ ದೆಯ್ಯದ ಅಲ್ಪ ಸ್ನಾನದ ಪ್ರಾರ್ಥನೆ ಅಂತ ಅಪ್ಪೋ ಏನು ಪೋಪೆ ಓಳೆ ಮತ್ತೆ ಕೂಡು ಓಳೆ ಅಂದ್ರೆ ಗಂಡೆ ಅಮ್ಮೇಲೆ ಒಂದಿರು ಮಿಚ್ಚ ತೀಯರು ತೀರ್ತಿ ಬಿತ್ತು ಒಂದೇನು ಏನು ಬದಲಾಗ್ತಿ ಸಡನ್ ಬದಲು ಪ್ಯಾಂಟ್ ಅದು ನಾಳೆ ಮರ್ಕದ ದಿನ ಕೆಲಸ എന്നേ അപ്പണ സാള് പാടുന്നത് നാളെ കുട്ടവേ സാള് അതിനെ സുത്തും കൊഞ്ഞി നാളെ പറഞ്ഞത് സൊണ്ട സുത്തുനെ നാളെ പറഞ്ഞത് സാള് നന്ദ പ്രത്യേക ಈ ನಾಳೆ ಮನೆಗೆ ಕುಂಟೆ ಬುಕ್ ನಾಳೆ ಮನೆಗೆ ತಿರ್ತಲ್ಲ ಈ ವೇಸ್ಟ್ ಇಂದ ಬೇರೆ ಕಡಿಮೆ ತಿಕ್ಕುನ ಸಿಂಗಲ್ ಆ ಸಿಂಗಲ್ ಕುಂಟು ಸುಂಜು ಸುತ್ತಿಯರ್ಲ ಈ ಸಿಂಗಲ್ ಕುಂಟು ಪುಗಲಿಲ್ಲ ಅಂಚ ಈ ಅದು ಏನು ಅಪ್ಪ ಇಂಚಿನ ಪೋಡು ಪಂಡ ಪಣಂ ಬೇರೆ ಅಂಡಿ ಸಾಧ್ಯ ಚಕ್ಕನವಾದ ಕಾರವಾದ ಸೀದ ಬಾಯ್ ಮುಳ ಮುಳ ಕೈತಲ ಗೊತ್ತುಂಡೆ పోదన్నగా కలగరండి ఏరుదని అప్పగా బ్యాచేరల వరకు కొరుపుయింది అంటారు అక్కడ ఊరు దగ్గర తీర్మానం ఏరెಲ್ಲ గుర్తొద్ది ಏನೇ ಪಂಡ ನಮ್ಮೆನ ಗೋಪಳೆಂದು ಊರುಡೆ ಜಸ್ಟ್ ಬುಧರ ಅಜ್ಜಿಗೆ ಗೋಪಳೆಂದು ಅಜ್ಜನ ಬುದ್ಧನ ಬುಧರಿಗೆ ಇಕ್ಕ ಬಡದ ಅಜ್ಜಿಗೆ ಲಿಪ್ಪೆರಾವದಕ್ಕೆ ತೊಂಡೆ ಮಗೇನ ಅಂದು ಅಪ್ಪ ನಿಕ್ಲಿ ಈಡೆ ಬಿಟ್ಟ ಓಡಿ ಹೋಗ್ತಾರೆ ಆ ಪ್ರಾಯ ಜನತೊಟ್ಟಿಗೆ ನಿಕ್ಲಿ ಬಂದ ಬತ್ತ ಕಲ್ಪ ಹೊಡಿತಾನೆ ಊರ್ದಾಗ್ಲು ಪೂರ ಯಜಮಾನರಾಗ್ಲು ಪೂರ ಎಂಕ್ ನೆರಡೆಣ್ಣೆ ನೆರಡೆ ಪಂಡಾಗ್ಲಿ ಎಡ್ಡೆಗೆ ನೆರ್ತೇನೆ ಹಾಳಿಗೆ ನೆನ್ನೆ ನೆನೆ ನೆಕ್ಕದು ಕಲ್ಪ ಹೊಡಿತೀನಿ ಈತ ಬಲ್ಲ ಮಗೆ ಉಂಡ ಗೊತ್ತೇ ಇದ್ದೇನೆ ಅಡ್ಡೇರಿ 18 ವರ್ಷದ ಪ್ರಾಯ ಆದನ ಬೊಕ್ಕ ಮಾತಾಡ ಆದನ ಇಂಕ್ಲಿಗೆ ಅಮ್ಮರಿಗೆ ಹಾಕ್ಲಿ ಅಂತ ಕನ್ನಡ ಆಡಿಮಟಕ್ಲೆ ಪಾತ್ರ ಮಾಡ್ತಿದ್ದೆ ಅಕ್ಲಿ ಕನ್ನಡത്തെ ಹಂಗೆ ಪಿದ್ದಾಡಿ ಅಂಚದಿ ದೆಯ್ಯ ಪಡದಿಂಕ್ಲೆ ಇಂಕ್ಲ ಉಳ್ಳದ ಸಮಸ್ಯೆ ಸುಮಾರು ಆಗ್ತಾನೆ ಕಟ್ಟುಂಡಗಳು ಊರದ ಮತ್ತೆ ತೇರದು ಅಂಚದ್ದು ಈ ಒಂದು ಗಿಡ ಗುಳಿಗೆನ ಕಟ್ಟ್ಯಾರೆ ಅವು ಮೆಕ್ಲಿಗ್ ನಮ್ಮ ಭಗವತಿ ಉಂಡತೆ ಪೆರ್ನೆ ಮುಚ್ಚಲು ಆ ಭಗವತಿದಾಗ್ಲ ತರಬಾಡು 3 ಕುತ್ತಿ ಎಲ್ಲ ಮನ್ಪನ ಜಾಗೆ ಅವಳು ಸಿದ್ಧಿ ಮೇರೆ ದೆಯ್ಯ ಕಟ್ಟು ಬೇಡದು ಬೂಳೆ ಬತ್ತೊಂದೆ ಅಂಚ ಅಮ್ಮೆರಪ್ಪ ನರ್ತಂದು പോരാ ദത്ത പത്ത് മറത്തിട്ട് പോരാ അമ്മേരെല്ലാം പോത്തേര് അപ്പൊ നർത്തത് പോടാത്തെ സിദ്ധേമേരെല്ലാം പോത്തേര് ദൈവ കട്ട സിദ്ധേമേര് ഏനെല്ലാം ബുക്ക് സിദ്ധേമേരെല്ല ആയിട്ട് ആയിട്ടില്ലെങ്കിന് ആനന്ദ ಏನೇ പോയിനത് ಏನೇ പോയ పోదు ಅಲ್ಪ ಅಮ್ಮೇರ ಮೇಕ್ಲಿ ತೀರ್ಥ ಬೇಲೆ ಪೂರ ಆತನ ಅಕ್ಲೆ ವಿಲ್ಚರ್ನಕ್ಲೆ ಎಣ್ಣೆ ಗಡಿಯಾರೆ ರೆಡಿ ಆದ ಎಣ್ಣೆ ತುಂಡದ ಅಪ್ಪಗ ಸಿದ್ದೇಮೇರ ಕಟ್ಟುನಾರು ಸಿದ್ದೇಮೇರ ಜಾರಿಯರು ಎನ್ನಡ್ದು ಅವ್ರು ಪಂಡ ಒಂಜಿ 500 ಜನರದ್ದು ಇಚ್ಚು ಸೇರುಂಡು ಸೇರುಂಡು ಕುಟುಂಬ ಕುಟುಂಬ ಅಂಚದು ಏರ್ಲ ಕಟ್ಟುನದು ಬುಕ್ಕ ಸಿದ್ದೆ ಮೇರೆಗೆ ಕಟ್ಟಿರ ಆಪಿಜಿ ಬುಕ್ಕ ಏರ್ಲದ್ದು ಕಟ್ಟುನಲ್ಲು ಅಮ್ಮೇರೆ ಬುಕ್ಕ ಅಮ್ಮೇರೆ ಕಟ್ಟೋಡದು ಅಮ್ಮೇರೆ ಕಟ್ಟದನಗ ಅವರ ಗುಣ ಏನಾಯ್ತ ಕರಪ್ಪಜಿ ಇಂದು ಮತ್ತೆ ಇಂಕ್ಲೆ ಈ ಪಂಡೊಂಜಿ 72 ಕಟ್ಟಗೆ ಮಲ್ಲವಳ ಊರುಂಡು ಈ ನರ್ಮದೊಂದು ಅತ್ತ ಓಳ ಕಡಗ್ಗಿನ ಬೆರಪ್ಪಳ ಬಂಗತ್ತ ಅಂದದ್ದು ಇಂಕನ್ನ ಮನಸ್ಸರಾವಂತನು ಅಮ್ಮೇರ ಅದು ಕಟ್ಲಂದು ಪಂಪುಳ್ಳದ್ದು ಪಂಡ ಆಕಳು ಪಾತ ಎದುರು ಅಡ್ಡ ಕರ್ತಲ್ಲ ಪುಳಿ ಬೂರು ಅಂತುಂಡು ಪಂಡ ಆತಂದು ಕೋಡಿಗೆ ಎದ್ದರಿಗೆ ಅವಳೆ ಬಲ್ಲ ಮುಳ್ಳಿ ಚಡಂಗಿದು ಅಪ್ಪಡೆಲ್ಲ ಎತ್ತಲ ಪಾತ್ರಲ್ಲ ಅಮ್ಮೆದ ಪಾತ್ರ ಆ ಕಾಲ ಹಿಡಿತು ಅಂಚದು ಅವಾಗ ಶುರು ಕಟ್ನ ಪುರ್ತಗಾರ ಜೊತೆ ಇತ್ತೆಂಡ ಜೋಕಲ್ಲ ನಿಮಗೆ ಅಟ್ಲ ನಮ್ಮ ಫ್ರೀ ಅದು ನಿಮ್ಮಂತ ಚೆತ್ತು ಅದಕ್ಕೆಲ್ಲ ಅದು ಪನೇರ ಪನ್ನ ಪಣ ಆಸರ ಇದ್ದೆಂದು ಅಭಿಜ ಅಂಚದು ಮುಲ್ಪ ಇನ್ನೊಂದು ದಾಣೆ ಅಕ್ಕ ಎಣ್ಣೆ ಹೊತ್ತ ಕಾಪುಂದು ಅಪ್ಪ ಬಲ್ಲೆ ಸಿದ್ಧ ಲೆತ್ತದ ಅಮ್ಮೆರಿಗೆ ಒಂದು ಸಿದ್ದೇರ ಅಲ್ಪ ಗುಳಿಗೆ ಕಟ್ಟದು ಮಳಿಯರಡು ಮುಳು ಒಂದು ಕೊರಡು ನೋಡಿ ಜಾಗದೊಳಗೆ ಮಳಿಯರಡು ಕೊರಡು ಅಂಚದು ಅದೇ
ಅಂಚೆ ನಮ್ಮೆರಡು ಎತ್ತುವಾಗಂದೆ ಲಕ್ಕಿ ಅಲ್ಪಡು ಈಗ ದಾನ್ನ ಅದು ಸಿದ್ಧೆ ಎಲ್ಲಿ ಸಿದ್ಧೆ ಮೇರೆ ಫೋನ್ ಕಲ್ಪದ ನಡವಡಿಗೆ ಅಲ್ಪ ಅಲ್ಪ ಒಂಜಿ ಮಾಹಿತಿ ಕ್ರಮ ಕಂಡದಬುದಾರು ಮರತ್ತಬುದಾರು ಕಟ್ಟದಬುದಾರು ಅಪ್ಪ ಸಿದ್ಧೆ ನರ್ತೊಂದು ಮನೆಗೆ ಪೂರ ಬಡದಿರ್ತೇರು ಇನ್ನಿತ್ತ ಸಿದ್ಧೆ ಕಟ್ಟುಂಡೆ ನೀವು ಸರ್ಕಿಗೆ ಬೀರು ನೋಡು ಎಲ್ಲ ನನಗೆ ಚೆಂಜಿ ಲೆಪ್ಪುಣ ಅಲ್ಪ ನಡವಡಿಗೆ ಅನ್ನುವಂತ ಕ್ರಮವನ್ನು ಮಾತ್ರ ಸಿದ್ಧೆ ಬಡದಿರ್ತೇರು ಆತನ ಸಿದ್ಧೆಗಳನ್ನ ಮಾಡಿದ್ರು ಅಮ್ಮಡೆ ಅಂದೆ ಅಮ್ಮರು ಏನಾಗ್ತದೆ ಅಂದೆ ನನಗೆ ತೀರು ಅದೇ ಅಪ್ಪಗ ಆಕಲೆ ಅಕಲೆ ಜವನ ಕಟ್ಟಾಡು ಅಕ್ಕಲ್ಲ ಅಂದೆ ಅಂತೆ ಎಣ್ಣೆ ಬಿಳ್ಳೆ ಅಕಲೆ ಮಾತ ಕಾರ ಹತ್ತಿ ಮಾತನ್ನು ಎಣ್ಣೆ ಬಿಳ್ಳೆ ಗುಳಿಗೆನ ಕಟ್ಟದು ಅವಳಂಚಿನೇ ಆ ಗುಳಿಗೆ ಆಕಲೆ ಪಾರ್ತ ನೋಡಿ ಇಂಕ ತಾಳ ಗೊತ್ತಿದ್ದೆ ಸುಣ್ಣದ ಉಳ್ಳಿ ಪಾಡುದು ಸುಣ್ಣದ ಗುಳಿಗೆ ಸಿದ್ಧೆ ಮೇರೆ ಪ್ರಾರ್ಥನ ಬಂಡೇರು ಬುಕ್ ಅಮ್ಮೇರ್ಲ ಪ್ರಾರ್ಥನ ರಡ್ಡಿಯನ್ನ ಬಂಡೋಳು ಪಿರ ದುಂಬು ಅನ್ನ അതിന് ಅಕ್ಕಲೆ ಬಂಡೇರು ಅಮ್ಮೇರ್ಲ ಸಿದ್ಧೆ ಮೇರ್ಲ ಬುಕ್ ಪಾತ್ರೆ ಗೊತ್ತುಜಿ ಅಂಚೆ ಏನಿಂಚೆ ಆಕೆ ಸುತ್ತ ಬರೋಡು ಈ ಕೊಡಿ ಅಡಿಕೆ ಸುತ್ತ ಅವು ಆತ ಗೊತ್ತುಂಟು ಬರಪ್ಪ ಈ ಪ್ರಾರ್ಥನೆ ಅಂತ ಅರಿಪಾಡು ಬೇರತ್ತೆ ಬುಕ್ಕನ್ನ ಕಾರು ನಲ್ಟುಂಟು ಜಯ ಎಂತ ದೀಪುಣ ಕಾರ್ ಪಂಡ ಕಾರ್ನ ರಟ್ಟ ಉಂಡು ಒಂಜಿ ವಿಶೇಷ ಒಂದು ರಿಯಲ್ ಆದಂಜಿ ಆಕರ್ಷಣ ಆಯ್ನಂಚಿನ ಇವತ್ತ ಒಂದು ಪೊಕ್ಕಡ ಕಟ್ಟುಂಡ ಇಂದು ಬರು ಇಂದು ಸರಿಯಾದ ನಡವಳಿಕೆ ಅನುಭವ ಅಂಚ ಬುಕ್ಕ ಎಂದು ಮತ್ತೆ ಯಾವ್ದೊಟ್ಟು ದಿನ ಈ ಗಗ್ಗರ ಮಾತಾಡುತ್ತೆ ಅಪ್ಪ ಮಲ್ಲ ಗಗ್ಗರ ಇದು ಮಾತಾಡ ಅಂಚದು ಗುಳಿಗೆ ಮಾತಾಡ ಅದು ಬೀರಿದಾದು ಆಕಲೆ ಅಲ್ಪ ಈ ಪರೀಕ್ಷೆ ಉಂಟది ತಾರೆ ಮತ ಅವ ಸರಿ ಬುರ್ದುನು ಅದಾಕಲೆ ಅಲ್ಲಿ ಬಂದೇರು ಮಾತ ಕಟ್ ಗುಳಿಗೆ ತಾರೆ ಎಲ್ಲ ಸರಿ ಬುರ್ದುನು ಇಂಕ್ಲೆ ನೆಯ್ಯರ ಬಾರಿ ಸೋಕ ಆತುಂಡು ದುಂಬುಗಂದನ ಬಾರಿ ಸೋಕುಂಡು ಅಮ್ಮೆರ ಎಮ್ಮೆ ಮಾತ್ರ ಸಂತೋಷ ಅಂದು ಒಟ್ಟಿಗೆ ಬತ್ತ ಸಿದ್ದೇನಗಳು ಮಾತ್ರ ಆಶೀರ್ವಾದ ಇರ್ತದೆ ಮಾತೆಲ್ಲ ಎಡ್ಡ ಅಂಚಾದ ಬುಕ್ಕಂಗ್ಲೆ ದೆಯ್ಯವಾಗ್ಲೆ ಗ್ರಾಮ ದೆಯ್ಯ ಆಚಾರ ಬಲ ತಿಕ್ಕುಣ ತಮ್ಮ ಇಡು ಅಂತ ಸುಮಾರು ವಾದದ್ದು ಅಪ್ಪ ಐರಾಮರೈ ಇರ್ತೇರು ಆರಾಮದ ಇರ್ತದೆ ಬುಕ್ಕ ಏರು ನನ್ನ ಬಂಡ ಪ್ರಾಯಗ ಕುಟುಂಬದ ಇಟ್ಟು ನಿನ್ನ ಏನಿ ಪ್ರೇ ಅಡಕ್ಕೆ ಎನ್ನಡದು ಮಲ್ಲಾಕ್ಲು ಬರಲ್ಲ ಅಪ್ಪಗ ಪಂಚದಿಗೆ ತೀರ್ಮಾನಗ ಪಂಚದಿಗೆ ಮಂತನಗ ಆ ಎಲ್ಲೆ ಆಗ ತರೆ ಒಂದು ಕಾರು ತರೆ ಪುಣ ಪಟ್ಟ ಪಟ್ಟ ತರೆ ಪುಣಗ ಕಾರುಗ ಪಟ್ಟ ಅಂಚ ಮಾತಾಗ ಲಾಸ್ಟ್ ಊರ್ದಾಕ್ಲ ಒಂಜಿ ಯಜಮಾನ್ರಿರ್ತೀರ ಆರತ್ತೆ ತೀರೋತೀರು ಆರ ಬಂದ ನಿಕ್ ನಂಕ ಆ ಚರ್ಚೆ ಬರ್ಚಿ ನಮ್ಮನ ಧರ್ಮ ದೆಯ್ಯೋಗು ನಮಕ್ ಆ ದೆಯ್ಯೋಗ ಏರಾವು ಆ ರೀತಿ ಒಂದು ಪ್ರಶ್ನೆ ಮತ್ತದು ಇದು ತೂಪಣೆ ಈ ಪ್ರಶ್ನೆ ಬರ್ಚಿ ಅಂಚೆ ಪ್ರಶ್ನೆ ಮತ್ತೆ ದೇಶರನ್ನ ಕೊಂಡು ಊರ್ದಾಕ್ಲ ಇರ್ತದೆ ತಂತ್ರಿಸ್ತಾನ ಮಾಡಿದ್ರೆ ಬಂದದ್ದು ಪ್ರಶ್ನೆ ಚಿಂತನೆ ಮಾಡಿದಾಗ ಮಾತಾಡಿದಾಗ ಲಾಸ್ಟ್ ಇಂಕ್ ರಾಸಿ ಇಲ್ದೆ ಬರ್ತಂಡೆ ಅಪ್ಪಗ ಅವು ಮಾತಲ್ಲ ಅವು ಪಂಡದು ಊರ್ದಾಕ ದೇಶರ ಪಂಡದು ಊರ ಅಂಚೆ ಮಂತ್ರೆ ಇಂಚ ಮಂತ್ರ ಸುಮಾರು ನ್ಯಾಯ ಬಂಡ ಕಳ್ಳ ಕಟ್ಟೇರಿ ಅಂಕಲ ಬಿಟ್ಟ ನ್ಯಾಯವಾದ ಹತ್ತಂಡು ಅಂಚದ ಲಾಸ್ಟ್ ಆಯ್ತು ಇಬ್ಬರ ಜಾಗ್ರ ಮೂರನೇ ಅದೇ ಜನ ಕಟ್ಟಿಯರು ಜನ ಅಂತ ಅಲ್ಪ ಒಂದು ಆ ವರ್ಷ ಅಪ್ಪ ಅಮ್ಮೇರು ತೀರೋತೇರು ಅಮ್ಮೇರತ್ತಿನ ಆಜಿಂಗಳು ಅಮ್ಮೇರು ತೀರೋದು ಬಕ್ಕ ಬೊಕ್ಕ ಅಂಚಾದ ಬುಕ್ಕ ಅದು ಅಮ್ಮೇರ ಕಟ್ಟಿನ ದೆಯ್ಯ ಬುಕ್ಕೊಂಜಿ ಪಾಲದಾಕ್ಲ ಫುಲ್ ಕಟ್ಟೊಂದಿತ್ತೆ ಮಾತದಿಕ್ಕಲ್ಲ ಎಂಕ್ ಅಪ್ಪ ಬುಕ್ಕ ಈ ಅದನ್ನ ಎಂಕ್ ಒಂದು ಕಟ್ಟಿಯರ ಆನಾಗ ಎಂದನಾಗ ಈ ಹೋದ ಮಾತ ಸುಮಾರು ಅವು ಮಸ್ತ್ ಉಂಡು ಸುಮಾರು ಅಟ್ಟು ಎತ್ತಲ ಉಂಡು ಅಂಚ ಹೋದ್ರೆ ಅಲ್ಲ ಇಂಕ ಊರ್ದಾಕಲ್ಲ ಬಲ ಊರ್ದಾಕಲ್ಲ ದೆಯ್ಯದ ಸಂಗಿಲ್ಲ ಬಲ ಅಲ್ಲ ಅಂಚಿನ ದೆಯ್ಯ ಊರ್ದಾಕಲ ಗಂಜಿ ಪಂಡ ನಮ್ಮ ಆವಡು ನನ್ಪಣಂಜಿ ದಾನ್ನ ಆ ಒಂಜಿ ಪೂರ ಹಿರಿಯಾಕಲ ಅಜ್ಜಿ ಅನ್ನಕಲ ಅಂಚ ಆ ಒಂಜಿ ಇನ್ನಲೆಡ್ ಇಂಕ್ಲೆಗೆ ಒಂದು ಮಾತೆಲ್ಲ ಎನ್ನ ಮಟ್ಟಿಗೆ ಆನ್ಲಿ ನಿಕ್ಕಲತೆ ಆ ಪ್ರೀತಿ ಇಲ್ಲ ನಿಕ್ಕಲ ಒಳ್ಳೆದು ನಲ್ಲದು ಊರ್ದಾಗಲ 10 ಜನ ತಂದಿತ್ತಿನೇ ಊರದ 10 ಜನಕ್ಕೆ ಉರಿಯ ಮಲ್ಲೆ ಆಪಿಜಿ 10 ಜನಕ್ಕೆ ಇಲ್ಲೇನೆ ಬಂದಲೆ ಐತಪ್ಪನ ಈ ಒಂಜಿ ಕುಲ ಕಸುಬುದ ಬಗ್ಗೆ ಒಂಜಾತು ನಮ್ಮ ವಿಷಯ ತೆರಿಯ ನನಲಾತ ಒಂಜಾತು ತೆರಿಯರುಂಡು ಒಗ ವಿಡಿಯೋ ಮುಂದುವರಿಯುಂಡು ನನ್ನದ ಎಪಿಸೋಡ್ ಮುಂದುವರಿಯುಂಡು ಒಂದು ನನ್ನದ ವಿಷಯದಂಚಿ ಅಲ್ಲ ಪೋಯಿ ಕೇನ್ ಗಂಚಿನ